ಮುನ್ನೂರು ಗ್ರಾಮ ಪಂಚಾಯತ್ ವ್ಯಾಪ್ತಿದ ಸಂತೋಷ್ ನಗರದ ಮೂಜನೆ ಅಡ್ಡತಾದಿದ ಬಾಡಿಗೆ ಇಲ್ಲಡು ವಾಸವಪ್ಪನ ವಿಮಲಾ ಪನ್ಪಿನಾರ್ನ ಇಲ್ಲಡು ಭಂಗ ಉಂಡು ಅರಿ ಸಾಮಾನ್ಲ ಖಾಲಿ ಆತನು ತಂಕ್ಲೆಗೆ ಮರ್ದುಗಳ ಕಾಸಿ ಇಜ್ಜಿ ಪಡೆದು ಪೊಸಕುರಲ್ಗೆ ತೆರಿಪಾದಿತ್ತೇರು. ಈ ವಿಷಯನ ಸ್ಥಳೀಯ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಧನಲಕ್ಷ್ಮಿ ಗಟ್ಟಿಯರ್ನ ಗೇನಗ ಕಂತದಾನಾಗ ಶನಿವಾರ ಕಾಂಡ ವಿಮಲರ್ನ ಇಲ್ಲಡೆ ಭೇಟಿ ಕೊರನ ಧನಲಕ್ಷ್ಮಿ ಗಟ್ಟಿ ಆಕಲಿನ ಭಂಗದ ಬಗೆಟ್ ತೆರೆಯೊಂದು ಅರಿ ಸಾಮಗ್ರಿಯನ್ನು ಕೊರಿಯರು. ಶುಗರ್ ಮಾತ್ರ ಅವನು ಬರೀಲ್ಲ ಮಾತ್ರ ತಿಕ್ಕೊಂಡು ತಿಕ್ಕಂದಿನೇನಿಂಗ್ಲೆ ಅಲ್ಲ ಬಗ್ಗೆ ಏನು ಪಂಪೆ ಇದ್ರೆ ನಂಬರ್ ಕೊಡ್ತಾರೆ ಅದು ಇರಗಿತ ಕಾರ್ಡ್ ಹೋಗುವ ಆತೀನಿ ನಿಜ ಅಲ್ಲ ಮುಲ್ಪ ಬತ್ತು ಹೊಸ ಕಾರ್ಡ್ ಎಪಿಎಲ್ ಹೇಗೆ ಎಪಿಎಲ್ ಆತೀನಿ ಮತ್ತೆ ಇಂಕರು ಅಪ್ಪಗ ಅವಲಿತ್ತ ಬೋದು ಸುಭಾಷ್ ಬಾಡಿಗೆನೆಲ್ಲ ಅಡಿತೀನಿ ಅದೇ ಮತ್ತೆ ನಿಮ್ಮ ಕಡೆ ಎಪಿಎಲ್ ಕಾರ್ಡ್ ಉಂಟು ಎಪಿಎಲ್ ಅವಡತೆ 57 ವರ್ಷದ ಪ್ರಾಯದ ವಿಮಲಾ ಕಾರು ಬೇನಿರ್ದ ಹತ್ರ ಈ ಮೇರೆಗೆ ಬೆನಿಯರಾಯಪುಜಿ ಅರೆನ ಮೆಗ್ಗಿ 58 ವರ್ಷ ಪ್ರಾಯದ ಕಂಡಕ್ಟರ್ ಬೇಲೆ ಮಂತೊಂದಿತ್ತಿನಾರು ಇತ್ತೆ ಅರೆಗಳ ಕಾರ್ಗೆ ಉಚ್ಚಿದು ಬೇಲೆ ಮನ್ಪಂದಿನ ಸ್ಥಿತಿ ನನ್ನೊರ್ತಿ ಮಿಗ್ದಿ 55 ವರ್ಷ ಪ್ರಾಯದಾರು ಇಂಬೇರು ಒಡ್ತಿಯೇ ಬೆಂದದು ಈ ಇಲ್ಲನ್ನು ಸಾಂಕೊಡು ಇತ್ತೆ ಲಾಕ್ಡೌನ್ ಹಿಡ್ದಾತ್ರ ಇಲ್ಲದ ಬೇಲೆ ಮಂತೊಂದು ಪುನಃ ತಂಕ್ ಬೇಲೆಗಳ ಪೋಯರೆ ಆಪುಜಿ ಅಂಚಾದು ಕೈಟ್ಲ ಕಾಸಿ ಇಜ್ಜಿ ಮರ್ದ ಕನೆಯರ್ಲ ಕಾಸಿ ಇಜ್ಜಿ ದುಮ್ಮು ಮಂತದಿನ ಅಂಗಡಿದ ಸಾಲಲ ಬಾಕಿ ಉಂಡು ಪಡೆದು ವಿಮಲರ್ನ ಮೆಗ್ದಿ ಪೊಸಕುರಲ್ಗೆ ಪೊರಬು ಕೊರಿಯರು. ಅಡಿಗೆ ಮಲ್ಪರೆ ಮೇರೆಗ ಆಪುಜಿ ಬೆರೆನಿ ಕೈಯಾನೆ ತೂಪೇನಿ ನಿಕ್ಕಲನ ಒಂಜಿ ಉಪಕಾರ ಇಂಕ್ಲಗೆ ತಿಕ್ಕಾಡು ನಾನು ಫಸ್ಟ್ ಏನೆ KMC ಹಿಡಿತ್ತೆ ರಿಟೈರ್ಡ್ ಆಂಡಿ ಇಂಕು ಪೆನ್ಷನ್ ಒಂಜಿ ಸಾರತಿ ಎಲ್ಲರೂ ಬರ್ತಾರೆ ಏನಪ್ಪ ಅಡ್ಮಿನ್ ಪಾತೆರ್ನ ಹಾಸ್ಪಿಟಲ್ ದಾಪುಂಡೆ ಬೇಲೆ ಮಂತೆ ಹಾಸ್ಪಿಟಲ್ ಅತ್ತೆ ಇಂಕ ಪೇಷಂಟ್ ಇಲ್ಲ ಅದು ತೂಕ ತೂಕ ದಿತ್ತೆ ಪೂರ ಪೋಯರಾಪುಜತೆ ಬಿದ ಇವಾಗ ಪೇಷಂಟ್ ಪಕ್ಕನೆ ಬೋದು ಅಂದ ಅಂದ ಮತ್ತೆ ಸುಳ್ಳು ಪಂಡದ ಇಂಕ್ಲನ್ನು ಉಂಟಾಯ ಪೇಷಂಟ್ ಮಸ್ತ್ ಕಷ್ಟವಿಲ್ಲ ಮತ್ತೆ ತಿಂಗಳಿಗೆ ಉಪಕಾರ ಮತ್ತಿನಾಗೆ ಇದಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಏಪಲ ಈಗ ಉಪಕಾರ ಪಡೆ ಇಂಕ್ಲಿಗೆ ಈ ಇಲ್ಲದಕ್ಕಲ್ನ ಭಂಗನ್ನು ತೆರೆಯೋಣ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಅಕ್ಲೆಗೆ ದುಂಬಗ್ ಸರಕಾರಿ ವೆಲ್ಲಕ್ ಆಸ್ಪತ್ರೆ ಮರ್ದಗ್ ವ್ಯವಸ್ಥೆ ಮನ್ಪಾವೆ BPL ಪಡಿತರ ಕಾರ್ಡ್ಗಳ ವ್ಯವಸ್ಥೆ ಮನ್ಪಾವೆ ಅಕ್ಲೆಗೆ ಸದ್ಯಗೆ ಬೋಡಿತಿನ ಒಣಸು ಅರಿ ಸಾಮಗ್ರಿಗಳನ್ನು ಒದಗಾವೆ ಪಂಡದು ಮಾಹಿತಿ ಕೊರಿಯರು. ಬಹುಶಃ ನಮಗೆ ಮಾತೆರಗಳ ಗೊತ್ತಿತ್ತಿನ ಪ್ರಕಾರ ಕರಿನ ಕೆಲವು ದಿನೋಡ್ದಿಂಚ ಕೊರೋನಾ ಪನ್ಪಿನ ಮಹಾಮಾರಿ ಇಡೀ ವಿಶ್ವವ್ಯಾಪಿ ಉಪ್ಪುನಂಚಿನ ಸಂದರ್ಭಡು ಮಾತೆರ್ಲ ಜನತಾ ಕರ್ಫ್ಯೂದ ಮೂಲಕ ಅಂಚೆನೆ ಕ್ವಾರಂಟೈನ್ ಆಪ್ನ ಮೂಲಕ ಬೇತೆರಿದ್ದೇ ನಮ್ಮ ರಕ್ಷಣೆ ನಮ್ಮ ಹೊಣೆ ಪನ್ಪಿನ ಧ್ಯೇಯ ವಾಕ್ಯಡು ಇಲ್ಲಡುಲ್ಲೇರು. ಆ ಸಂದರ್ಭಡು ನಮ್ಮ ಸರ್ಕಾರದ ವತಿಡ್ದಾದಪ್ಪು ವಿವಿಧ ಸಂಘ ಸಂಸ್ಥೆಲಾದಪ್ಪು ಅಂಚೆನೆ ಮಾಧ್ಯಮದ ಮೂಲಕ ಓಲೋಲು ಸಂಕಷ್ಟಡು ಉಲ್ಲೇರ ಅಂಚಿನ ಜನಕುಲ್ನ ಕೈ ತಲುಪುವುದು ಅಕ್ಲೆಗೆ ಅಗತ್ಯವಾಯಿನಂಚಿನ ವಸ್ತುಲೇನು ಕೊರ್ಪುನೆತ ಮೂಲಕ ಸೇವೆ ಕೊರ್ಪುನಂಚಿನ ಮಾತ ಸರ್ವ ಸಂಘಟನೆಗಳ ಎನ್ನ ಮಾಧ್ಯಮದ ಮಿತ್ರರೆಗಳ ಸುರುಕ್ಕಾದಿಯನ್ನು ಸೊಲ್ಮೆ ಸಂದೇತ ಮಲ್ಪೆ ಇಂಚಿತ್ತಿನ ಸಂದರ್ಭಡು ನಮ್ಮ ಪರಿಸರಡು ನಮಗೆ ಗೊತ್ತುಂಟು ಕರಿನ 10-16 ವರ್ಷದಿಂಚ ವಿಶೇಷವಾದ ಜನಮನದ ನಾಡಿ ಮಿಡಿತನ ತೆರಿಪಾವನಂಚಿನ ಚಾನಲ್ ಓಪನ್ ಒಪ್ಪೊಸಕುರಲ್ ಬಹುಶಃ ವಿದ್ಯಣ್ಣನ ಬಗ್ಗೆ ಮಸ್ತ್ ಹೆಮ್ಮೆ ಆಪುಂಡು ಈ ಸಂದರ್ಭಡ ಮುಖಸ್ತುತಿಯಿಂದ ದಯಮಂತದ ಎಣ್ಣೆಡೆ ಒಲೆ ಒಂಜಿ ಜನಕ್ಲೆಗೆ ಸಂಕಷ್ಟ ಒಪ್ಪಡೆ ಕೇವಲ ಮಾಧ್ಯಮ ಪಂಡ ಎಂಕ್ಲೆಗೆ ಮಾತೊಪ್ಪು ಪ್ರಚಾರ ಮಾತ್ರ ಒಲಾಂಡ ಕಾರ್ಯಕ್ರಮ ಪ್ರಚಾರ ಅಥವಾ ನಾವು ಖಾಸಗಿ ಚಾನಲ್ ಒಂಜಿ ಮಾಧ್ಯಮದ ಮೂಲಕ ಜನಪರ ಕೆಲಸ ಮಲ್ಪೋಲಿ ಜನಕ್ಲೆನ ಕಷ್ಟಗೂ ಸ್ಪಂದಿಸಾವಲಿ ಪಂದು ತೋಜಾದ ಕೊರ್ತಿನಾರು ಸನ್ಮಾನ್ಯ ವಿದ್ಯಾಧರ್ ಶೆಟ್ರು ಬೊಕಾರ್ನ ಇಡೀ ಬಳಗ ಪೊಸಕುರಲ್ದ ಬಳಗಗೆ ನಾನು ಅಭಿನಂದನೆಯನ್ನು ಸಲ್ಲಿಸುವೆ. ಅಂಚಿನ ಸಂದರ್ಭಡಿ ಕೊರೋನಾ ಬತ್ತಿ ಬೊಕ್ಕ ನಿರಂತರವಾದ ಒಂಜಿ ಸಾಮಾನ್ಯ ಜನಪ್ರತಿನಿಧಿಯಾದ ಒಂದು ಸಾಮಾಜಿಕ ಕಾರ್ಯಕರ್ತೆಯಾದ ಎಂಕಲ ಒಟ್ಟುಗು ಆರು ಒಂಜಾತ್ ಸಂಬಂಧ
ದಯಪಂಡ ಉಲಾಂಡಲ ಅಗತ್ಯಲಿತ್ತಂಡ ಉಲಾಂಡಲ ಕಷ್ಟ ಎತ್ತಂಡ ಧನಲಕ್ಷ್ಮಿಕ ಇಂಚಿನ ಕಡೆ ಉಂಡು ಎಂಕಲ ಕಡೆ ದಾದಂಡ ಸಾಕಾರ ಕೊರಲ್ಯ ಪಂದು ಮಸ್ತ್ ಸಾಕಾರ ಕೊರಂದುಲ್ಲೆರು ಅಂಚಿನ ಮಲ್ಲ ಮನಸ್ಸದ ವಿದ್ಯಾರ್ಣ ಇನಿ ಕರಿನ ರಡ್ಡು ದಿನದ ದುಂಬುದನ್ನ ಪೊಸಕೊರಲ್ಡ ನೇರ ಫೋನಿನ ಕಾರ್ಯಕ್ರಮದ ಸಂದರ್ಭಡು ಮುನ್ನೂರದ ಸಂತೋಷ್ ನಗರ ವ್ಯಾಪ್ತಿದ ಈ ಒಂದು ಕುಟುಂಬ ವಿಮಲಾ ಬೊಕ್ಕಕ್ಲ ಕುಟುಂಬ ವರ್ಷ ಬಂದುಳೆ ನಮ್ಮ ಬಾರಿ ಟೈಮ್ಡು ಬೇಜಾರ ಒಂದು ನಾನು ವಿದ್ಯಾರ್ಣಡ ಪಂಡೆ ಸುರುಕ್ಕಾದ ಮಾತಿರ್ನಲ್ಲ ಇಲ್ಲಡ ಒಂತೆ ದಿನ ಇತ್ತಿನೇನು ಮಾತ ಒನಸ್ ಮಂತೊಂದು ತೆನಸ್ ಮಂತೊಂದು ಇತ್ತಾರೆ ಆಣ ಬರಬರುತ್ತಾ ರಾಯನ ಕುದುರೆ ಕತ್ತೆ ಆಯ್ತು ಪನ್ಪಿಲ್ಲಕ್ಕನೆ ಇನಿ ಒಂಜಿ ಕಡೆಟ್ ಬೇಲೆಜ್ಜಿ ಒಂಜಿ ಕಡೆಟ್ ಇಂಚಿನ ಸಂಘ ಸಂಸ್ಥೆಯಲ್ಲಿ ಆತನ ಬೇತೆ ಬೇತೆ ರೀತಿಯ ಬರ್ಪನ ಅನುದಾನನ ಸಹಾಯನು ಒಂಜಿ ಶೋಕಿಗೋಸ್ಕರ ದೊತ್ತೊನ್ನಂಚಿನ ಪರಿಸ್ಥಿತಿ ಮೂಲ ನಿರ್ಮಾಣ ಒಂದುಂಡು ದಯಮಂತದ ನಿಕ್ಲ ಕೈ ಮುಗಿದು ನಟ್ಟೊಣ್ವೆ ಒಂದು ಕೊರೋನಾದ ಮಹಾ ಸಂಕಷ್ಟದ ಪರಿಸ್ಥಿತಿ ಒವ್ವ ಒಂಜಿ ಸಂಘ ಸಂಸ್ಥೆದಕ್ಕಲ ಆತನ ಸರ್ಕಾರದ ಮುಖಾಂತರ ನಿಕ್ಲೆಗೆ ಹೊರ ನಿಕ್ಲೆಲ್ಲಾಡು ಅಗತ್ಯದ ಬಂಜಿದ ಬಡವಗೋಸ್ಕರ ಸಂಘ ಸಂಸ್ಥೆಯಲ್ಲಿ ಏರೇರ ನಟ್ಟದ ಕಂತು ಕೊರ್ಪುನ ಅವೇನು ದುರುಪಯೋಗ ಮಲ್ಪೊಡ್ಚಿ ನಿಕ್ಲೆಲ್ಲಾಡು ಅಗತ್ಯತನ ಮಾತ್ರ ದೊತ್ತೊಲ್ನೆ ಇಜಿನ ನನೊಂಜಿಲ್ಲ ತೋಜಾಲೆ ನಿಕ್ಲೆಗೆ ಎಂಕ್ಲೆ ಮನ್ಪುನ ಉಪಕಾರ ಅವೇ ಮಲ್ಲ ಉಪಕಾರ ದಯಮಂತದ ಆಯ್ನಾತ್ ಇಲ್ಲದ ಉಲಾಡು ಕುಲ್ಲುಲ್ಲ ಎಂಗ್ಳು ತೂವೊಂದುಲ್ಲ ಕರಿನ ಸುಮಾರು ದಿನೋಡ್ದಿಂಚ ಒಂಜಿ ಕಾಣಿಡ್ದು ಬಯ್ಯ ಮುಟ್ಟ ಈ ಮಾಧ್ಯಮ ಮಿತ್ರರಾದುಪ್ಪು ಅತಣ್ಣ ಎಂಕ್ಲನ ಸಂಘಟನೆ ಜನಪ್ರತಿನಿಧಿನಕ್ಲಿಯನ್ನು ಮಾತಿರನೆಂದು ಪನೆ ಏರ ಸೇವೆದ ಮನೋಭಾವನೆ ಉಂಡ ಆ ಜವಾಬ್ದಾರಿ ಸಾಮಾಜಿಕ ಬದ್ಧತೆ ಉಂಡ ಕಾಣಿಡ್ದು ಕತ್ತಲೆ ಮುಟ್ಟ ಕೋಡಿಡ್ದು ಬೊಕ್ಕ ಎಂಕ್ ಬಾರಿ ಎಂಕೆ ಮಾನಸಿಕವಾದ ಬಾರಿ ಬೇನಾಯರ ಸ್ಟಾರ್ಟ್ ಆತನು ಈತ ಮಾತ ಸೇವೆ ಕೊರ್ನಲ್ಲ ಒಂಜಿ ಕಾಣಿಡ್ದು 16 ಗಂಟೆ ಮುಟ್ಟ ಕೊರ್ಪುನಂಚಿನ ಬಿಡುವನು ದುರುಪಯೋಗ ಮಲ್ತೊಂದುಲ್ಲರು ಬಂದುಲೆ ಅಲ್ಪ ಅಲ್ಪ ರಾಶಿ ಬೂರ್ ನಾವು ಸಂತೆದ ಲಕನೆ ಜಾತ್ರೆ ಸೇರ್ನವು ದಯಮಂತದನೇಕ ಕಡಿವಾಣ ಪಾಡ್ಲೆ ಬದುಕ್ಯಾರ ನಮಕ್ ಉನಿಯರ ಬೋಡಾಯಿನಿ ಗಂಜಿಲ ಒಂಜಿ ತೆಲಿಲ್ಲ ಅಂಚಿನ ಸಂದರ್ಭಡು ಇನಿ ಮಾತೇರ್ನೆಲ್ಲಾಡ್ಲ ಆ ವ್ಯವಸ್ಥೆ ಆತುಂಡು ಆಣ ಇಂಕ್ಲೆಗೆ ಬತ್ತಿನ ಮಾಹಿತಿದ ಪ್ರಕಾರ ಇನ್ನು ಅವೇನು ಶೋಕಿ ಅದು ಒಂಜಿ ಸಂಘ ಸಂಸ್ಥೆದಕ್ಲ ಕೊರ್ದು ಒಂಜಿ ಅರ್ಧ ಗಂಟೆ ಒಂಜಿ ಗಂಟೆ ಒಡನೆ ನಾನೊಂಜಿ ಗಂಟೆ ಕಲೆಕ್ಷನ್ ರೂಪಡು ಮಲ್ತೊಂದುಲ್ಲರು ಬಹುಶಃ ಒಂಜಿ ಸಾಮಾಜಿಕ ಕಾರ್ಯಕರ್ತೆ ಅದು ಪನ್ನೊಂದಿಲ್ಲ ದಯಮಂತದ ಅಂಚಿನ ಕೆಲಸ ಮಲ್ಪಡೆ ನಿಕ್ಲ ಸುತ್ತಮುತ್ತಲಿ ಇನಿ ಪೊಸಕೊರಲ್ದ ಮೂಲಕ ಈ ವಿಮಲಾ ಪನ್ಪನ ಕುಟುಂಬವನ್ನು ನಿಕ್ಲು ಬತ್ತ ತೂಂಡ ಗೊತ್ತಾಪುಂಡು ಅಕ್ಲ ಪನ್ನಗ ವಿದ್ಯಾರ್ಣಡ ಪಂಡ್ಯರ್ಗೆ ಇಂಕ್ಲೆ ಕೊರ್ತಿಜೇರನ್ನು ಪನ್ಪುಜಿ ಮುಲ್ತ ಸದಸ್ಯರಾಯನಂಚಿನ ಕಿಶೋರ್ನ ನೇತೃತ್ವಡು ಎಂಕ್ಲೆಗೆ ಹೊರ ಒಂತ ಅರಿ ಸಾಮಾನು ಬೈದುಂಡು ಐದು ಬೊಕ್ಕದ ಒಂಜಿ ಮಾಧ್ಯಮದ ಮೂಲಕ ಇಂಚಿನ ಕುಟುಂಬದ ಭೇಟಿ ಆನಾಗ ಮನಸ್ಸಿಗೆ ಮಸ್ತ್ ಬೇನೆ ಆಪುಂಡು ನಮ್ಮ ಇಲ್ಲಡ ಕಲೆಕ್ಷನ್ ಮಂತ್ ದೀಪನ ಎಡ್ಡೆನ ಅತನ ಇಂಚಿನ ಕುಟುಂಬ ನಿಕ್ಲ ಪರಿಸರ ಒಲಾಂಡ್ ಎತ್ತನ ದಯಮಂತದ ನಿಕ್ಲಡ ಇತ್ತಿನ ಜಾಸ್ತಿ ವಸ್ತುಲೆ ನಂಚಿನಕ್ಲೆ ಕೊರ್ಲೆ ಅತನ ತನ್ನಡ್ದಾಯನ ಸಹಾಯ ಮನ್ಪುಲೆ ವಿಶೇಷವಾದ ನನೋರ ವಿದ್ಯಾರ್ಣಡ ಚಾನಲ್ದ ಮೂಲಕ ಪೊಸಕೊರಲ್ದ ನಿಕ್ಲಡ ದಯಮಂತದ ರಿಕ್ವೆಸ್ಟ್ ಮಂತೊಂದುಲ್ಲೆ ಈ ಆಯ್ನಾತ್ ಬೇಗ ದಾದ ನಮ್ಮ ಬಂಧ ನಡುಲ್ಲ ನಾ ಗೃಹ ಬಂಧ ನಡೆದು ಮುಕ್ತಿ ಪಡೆಯುಡುಂದಾಂಡ ಇಂಚಿನ ಒಂಜಿ ಸಾಮಾಜಿಕ ಕಳಕಳಿ ಬರಡುಂದಾಂಡ ದಯಮಂತದ ಸಂಘ ಸಂಸ್ಥೆಯಲ್ಲಿ ಕೊರ್ಪಿನ ವಸ್ತುಲೇನು ದುರುಪಯೋಗ ಮನ್ಪಂದೆ ನಿಕ್ಲ ಅವಶ್ಯಕತೆಗೆ ದೀದು ದಯಮಂತದ ನಿಕ್ಲೆಡ್ದು ಬಡತನಡಿ ಏರುಲೇರು ಅಕ್ಲೆ ಕೊರ್ಲೆ ಸಂಘ ಸಂಸ್ಥೆದಕ್ಲೆಲ್ಲ ಭಿನ್ನಹ ನಮ್ಮ ಪ್ರೆಸ್ಟೀಜ್ ನಮ್ಮ ಇಮೇಜ್ಗೋಸ್ಕರ ಒಂಜಾತ ಮಲ್ಲ ಕಿಟ್ಟು ಮಂತದ ಕೊರ್ಪಿನ ಅಗತ್ಯ ಜಿ ಟೈಮ್ಡ್ ಬೋಡಾಯ್ನಿ ಗಂಜಿಗೋಸ್ಕರ ಒಂದು ಅರಿ ಉಪ್ಪು ಚಾತ ಪೊಡಿ ಸಕ್ಕರೆ ಅಕ್ಲನ ಬಾಕಿದ ದಿನನಿತ್ಯದ ದೈನಂದಿನದ ದುಂಬದಕ್ಕೆಲ್ಲ ಗೊತ್ತುಂಡು ನಮಗೆ ದುಂಬದ ಕಾಲಡು ನಮ್ಮ ಹಿರಿಯರ್ಗೆಲ್ಲ ಬಾರದಕ್ಕೆ ದಿನ ಗಂಜಿ ತೆಲಿಟ್ಟು ಅಂಚಿನ ಗಂಜಿ ತೆಲಿಪಾರ್ದು ನಾನು ಒಂತೆ ದಿನ ಬೊಕ್ಕ ನಮ್ಮ ಕೆಲಸಗೂ ನಮ್ಮ ಪಿರಪೋಪ ಅಂಚಿನ ಸಂದರ್ಭಡು ನನೋರ ದಯಮಂತದ ನಮ್ಮ ನಡುಟು ನನಲ ಉಲ್ಲೇರು ಇಂಚಿನ ಬಡೆಪತ್ತದಕ್ಲು ಅಕ್ಲೇನ ಗಮನ ಹರಿಸಾಗ ಪನೊಂದು ವಿಶೇಷವಾದ ರಾತ್ರ ಪಗೇಲು ಪೊಸಕೊರಲು ಮಾಧ್ಯಮದ ಮೂಲಕ ಈ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರದ ಜನಮನಕುಲೆಗೆ ಮುಟ್ಟುಲಕ್ಕನ ಸಂದೇಶದ ಒಟ್ಟುಗು ಇಂಚಿನ ಮಾಮಲ್ಲ ಸೇವೆ ಕೊರ್ಪುನಂಚಿನ ವಿದ್ಯಾಧರ್ ಶೆಟ್ರಿಗೆ ಅರ್ನ ಇಡೀ ಬಳಗಗ್ ಆ ದೇವರು ಇತ್ತಿನ ಮಾತ ಇಂಕ್ಲೆನ ಕ್ಷೇತ್ರದ ದೈವ ದೇವರು ಎಡ್ಡೆ ಮಲ್ಪಡು ಅಕ್ಲೆನ ಚಾನಲ್ ನನಾತು ಬುಳೆವಾಡು ಅರೆಗೆ ನನಾತು ಶಕ್ತಿ ತುಂಬಡು ಅರೆಗಿಲ್ಲ ಅರೆನ ಬೆರಿಸಗಾಯ ಕೊರ್ದಾರ್ನ ಚಾನಲ್ನ ಅರೆನ ಮುಖಾಂತರ ಬೆನ್ಪುನ ಒಂಜಾತ್ ಕೈಕುಲೆಗೆ ಮಾತೆರ್ಲ ಸಹಾಯ ಸಹಕಾರ ಕೊರಡು ಪನೊಂದು ದಯಮಂತದ ಭಿನ್ನಹ ಕೊರೋನಾ ಪನ್ಪುನ ಒಂಜಿ ಮಾಮಲ್ಲ ಮಾರಿ ಇನ್ನು ಬೇತೆ ಮಾತ ಸೀಕಡ್ದಲ್ಲ ರಕ್ಷಣೆ ಮನ್ಪೆರ ಸಾಧ್ಯ ನಿಕ್ಲಿ ಈ ನಮ್ನೆ ಸುತ್ತಾಡೊಂದಿತ್ತಂಡ ಈ ನಮ್ನೆ ಮಿಸ್ಯೂಸ್ ಆಂಡ ಖಂಡಿತ ನಮ್ಮ ಇಲ್ಲದ ಬಾಕಲಿನ ಏಪ ಕೊರೋನಾ ಬೊಟ್ಟುಂಡು ಪನ್ಯರ ಸಾಧ್ಯಜ್ಜಿ ಪನೊಂದು ಬಹುಶಃ ವಿಮಲಾ ದಂಪತಿಲೆಗೆ ಆಲ್ರೆಡಿ ಇತ್ತೆ ವಿದ್ಯಣ್ಣನ ಮುಖಾಂತರ ಸಹಕಾರ ತಿಕ್ಕೊಂಡು ಎನಡ್ದಾಪುನ ಒಂಜಿ ಚೂರು ಸಹಕಾರನು ಮಂತೆ ನೇನು ದಯಮಂತದ ಮಿಸ್ಯೂಸ್ ಮಲ್ಪಂದೆ ಅಕ್ಲೇನ ಮಸ್ತ್ ಮಲ್ಲ ಬೇಡಿಕೆ ಪಂಡ ಮೆಡಿಕಲ್ ಎಕ್ಸ್ಪೆನ್ಸ್ ಬಹುಶಃ ಇನಿ ಮಂಗಳೂರು ಭಾಜಪದ ಯುವ ಮೋರ್ಚಾದ ಮೂಲಕ ಇಂಕ್ಲನ ಮಂಡಳದ ಅಧ್ಯಕ್ಷರಾಯನಂಚಿನ ಚಂದ್ರಾಸ್ ಪಂಡಿತ್ ಅವರ ನಿರ್ದೇಶನದ ಪ್ರಕಾರ ಯುವ ಮೋರ್ಚಾ ಬಾರಿ ಎಡ್ಡೆ ಕೆಲಸ ಮಂತೊಂದುಂಡು ಎಂಡೋಮೆಂಟ್ ಸೋಮೇಶ್ವರ ದೇವಸ್ಥಾನದ ಮಧ್ಯಾಹ್ನ ಅನ್ನದಾನದ ಸೇವೆದ ಒಟ್ಟುಗು ಅರ್ಹ ಒಲಾಣಿಂಚಿನ ಪಾಪದ ಕುಟುಂಬ ತೀರಾ ನಿರ್ಗತಿಕರ ಬಡವರಿಗೆ ಮೆಡಿಕಲ್ದ ಮಾತ್ರೆ ಮರ್ದು ಕನೆಯರ ಸೀಕ್ ಸಂಕಾಡಿತ್ತಂದಾಂಡ ಅಕ್ಲೆಂಕ್ಲೆನ್ ಕಾಂಟ್ಯಾಕ್ಟ್ ಮಂತನಂದಾಂಡ ಅಕ್ಲೆನ ಇಲ್ಲ ಬಾಕ್ಲಿಗೆ ಎಂಕ್ಲೆಡ್ದು ಏತ್ತು ಸಾಧ್ಯ ಆಪುಂಡ ಆತ ಮೆಡಿಸಿನ್ ಎಂಗ್ಲು ಖಂಡಿತ ಎತ್ತಾವ ಪನೊಂದು ಬಂದುಳೆ ದಯಮಂತದ ಎಂಕ್ಲೊಟ್ಟಿಗೆ ಕೈ ಜೋಡಿಸಲೆ ಬಾರಿ ಬೇನೆಡು ಪನೊಂದುಲ್ಲೆ
ಮಿಸ್ಯೂಸ್ ಮನ್ಪುಜ ಕೊರ್ಪುನಂಚಿನ ಕಿಟ್ ನಿಕ್ಲೆಲ್ಲಡಿ ಏತ್ ಕಿಟ್ಟದ ರಾಶಿಪೂರ್ಣ ಮುಖ್ಯ ಅತ್ತು ದಯಮಂತದ ನಿಕ್ಲೆಲ್ಲಡು ಹೊರ ಒಂಜಿ ಸಂಘ ಸಂಸ್ಥದ ಕ್ಲೇರನ ಕೊರ್ದು ನಿಕ್ಲೆಲ್ಲಡು ಬಂಜಿ ನಿಲಿಕೆ ಒನಸು ದಿನ ಮನ್ಪೊಲಿಂದಾಣ ನನೋರಿ ಬನ್ನಗ ಅಯ್ನ ನನೊಂಜಿ ಪಾಪದಾಯನಿಲ್ಲ ಎತ್ತಾಲೆ ಪನ್ಪುನ ಮಲ್ಲ ಮನಸ್ಸದಕ್ಲೆ ನಿಕ್ಲ ಆಲೆ ಪಂಡದು ಮಾತ ಎಂಕಲಂಚಿನ ಸಾಮಾಜಿಕ ಕಾರ್ಯಕರ್ತರ ಪರವಾದ ಕಳಕಳಿಯಾದ ಭಿನ್ನಹ ಮಂತೊಂದುಲ್ಲೆ ನನೋರ ಹೊಸಕುರಲ್ ಮಾಧ್ಯಮದ ಎನ್ನ ವಿದ್ಯಾಧರಣ್ಣಗ ಬೊಕ್ಕ ಬಳಗ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ.